ಕಲೆಗೆ ಖಾಲಿ ಅವಲೊಂಜಿತ್ತಿನ ಕೆಂಪು ಕಲರ್ದ ಒಂಜಿ ಬಟನ್ ಒತ್ತರೆಗಿ ಆ ಕಲೆಗೆ ಆಪುಜಿ ಉದಾಸೀನ ನಾ ತಿಂಡ್ರೆಗೆ ಇದು ದೂರ ಹಾಕಲು ಬರ್ಪೇರ ಮಲ್ಪಲೆ ಮಾರ ಅವಳು ಕೆಂಪುದ ಬಟನ್ ಇಂಚ ಒತ್ತಲೆ ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅದ ಅವಳು ಪಡೆದಿದ್ರೆ ಬೀಚೆಡ್ ಮೀನಿ ಉಂತಿಯ ಒಂಜಿ ಪ್ಲೇಟಿಗೆ 1,000 ರೂಪಾಯಿ ಪಂಡಲ ಅವಳು ಕಡೆಗೆ ಪ್ಲೇಟ್ ದೆಕ್ಕೋಡ್ ಬಂದೆ ಜಂಚ ಖಾಲಿ ಅವು ಬೇತಕಲ್ಲ ತೂತ್ ಬಲ್ಲ ಏತ್ ಜನ ಖಂಡನ ನಕಲು ಏತ್ ಜನ ಬುಡೆದಿನ ಕಲೆಗೆ ಹೆಲ್ಪ್ ಮಲ್ಪೇಡ್ ತೂತ್ ಬಲ್ಲ ವಿನಿಶ್ರಾ ತುಲೆ ಬಟ್ರ್ ತುಲೆ ರಿಯಲ್ ಆದ ಬಟ್ರ್ ನಕುಲು ಇಂಚೆನೆ ತುಲೆ ಬೈರಸ್ ಕಚ್ಚ ಪಾಡೊಂದು ಓದುನ್ ಇಲ್ಲಾಡು ಅತುಪುರ ಎತ್ತದಂಡ ಯಾನ್ ಬೊರ್ಚಿ ಡಿಬಾರಿ ಪೋ ಡೈವರ್ಸ್ ನಿಕ್ ಒಂಜಿ ಈರುಳ್ಳಿ ಹಾಕಿ ಹಾಕಿ ಅಯ್ಯೋ ದೇವಾ ಯಾನು ನೀವೇ ಓ ಬ್ರಾಹ್ಮಿ ಇವಾಗ ಏನು ಚೆಫಿಯ ಗೆಟ್ ಔಟ್ ಫ್ರಮ್ ಮೈ ಗೇಟ್ ಈ ಬನ್ಪಿನ ವಿನಿಶಿತೆ ಮಲ್ಲ ಗಲಿವರೆ ಬನ್ಪಿನ ಈ ಅಲ್ಲ ವಿನಿಶ್ ಮಕ್ಕರ್ ಮಲ್ಪುನಿ ಡಬಲ್ ರೈಡ್ ಓ ನಿಂಕೊಳ್ಳ ಡ್ರಾಪ್ ಕೊಳ್ತ್ನ ಯಾನ್ ಶಾಲೆ ಪೋದ್ ಬತ್ತಿ ಅಂದೆ ಆತ ಲಗೇಜ್ ಪ್ಲಸ್ ಈತ ಲಗೇಜ್ ಉಂಡು ಇಂಚೆ ಬರ್ಪುನ ಓಯ್ ಶಾಲೆಗೆ ಏರ್ಪೋರ್ಟ್ ನ ಡ್ರೆಸ್ ಆಯೇ ಪಾಡ್ತೀನಿ ಸ್ಕೂಲ್ದ ಶಾಲೆಗೆ ಅನ್ಪೋದ್ ಬತ್ತಿ ಶಾಲೆದ ಡ್ರೆಸ್ ಆಯೇ ಪಾಡ್ತೀನಿ ವ್ಯಾನ್ ಹಿಡಿತ ಯಾನ್ ಜತ್ತೊಂಬತ್ತೀನಿ ಅಂದು ಗೊತ್ತಾಂಡು ಪತನಿಯ ಲಂಚ್ ಬಾಕ್ಸ್ ಪೂರ ಉಂಡತ್ತೆ ತುಲ ಪೂರ ಬತ್ತನ ತುಳು ನಿನ್ನ ಪೋದು ಉಲಾಯ್ ಪೋದು ಕ್ಯಾಲ್ಕುಲೇಷನ್ ಪಾಡು ಪೂರ ಪಸಂಬತ್ತರತ್ತ ಏರೇ ಗೊತ್ತು ಒಂಜ ಐಟಮ್ ಮಿಸ್ ಆವಡು ಮಿಸ್ ಆಂಡ ಈ ಗೆಟ್ ಔಟ್ ಗೇಟ್ ಪಾಸ್ ನಿಕ್ ನಿಂಕ್ಲೆಗ್ ಇದ್ದಿ ನಿಂಕ್ಲೆಗ್ ಒಂಜಿ ಪ್ಲೇಟ್ ಕ್ಯಾನ್ಸಲ್ 80 ಆಯ್ಕೇನು ಅಂತಲ್ಲ 80% ಆತಂಡಾಗ 80 ಹತ್ತಿಯ 120% ಆತ ಸ್ಟಾರ್ಟ್ ಅಂತಿದ್ರಿ ನಿತ್ಯ ತೇಟೆ ಬೋದು ಎಂಚಿನ ಬರ್ಸ ಇತ್ತೆ ಮುಟ್ಟ ಬರ್ಸನೆ ಬಿಡ್ತು ಚಿತ್ತೆ ಸ್ಕೂಟಿ ಇಡ್ಬೋದು ಕಾರ್ಡ್ ಪೋತಲಿ ಮೋಲ್ ಪಂಡೋಲ್ ಕಾರ್ಡ್ ಪೋತ್ ಬಲ ಬಂದ ಏರ್ ಕೊಡ್ತೀನಿ ಕ್ಯಾಂಡಿಗೆ పోతే మూలు బ్రాండ్ పట్ట కాసు జిన్నులు నట్టొందుల క్యాండి ಏರ್ ಕೊರ್ಪೇರು ನಿಂಗೆ ಬೇಕಾ ಇದು ಬೇಕಾ ನಿಂಗೆ ಕೊಡುವ ದಾದ ಮಲ್ಪುನ್ ಬಲೆ ಬಂಡ ಇನಿ ಒಂದು ಸ್ಪೆಷಲ್ ಡಿಶ್ ಪಂಡ ರೆಸಿಪಿಯಾ ಅವು ಸ್ಪೆಷಲ್ ದಾಲತ್ ನಮ್ಮ ಮಲ್ಪುನ್ ಮಾತ್ರ ಫಸ್ಟ್ ಟೈಮ್ ಅಂಚ ಬನ್ ಸೊ ಈತೆ ಬನ್ಪಿನ್ ಮಾತೆರ್ಲ ಬರೋಡು ಈ ರೆಸಿಪಿ ತಿನ್ರೆ ಬನ್ಪಿನ ಅಂದ್ ಆ ಕಲೆಗೆ ಅವಳು ಮೋಲ್ ಪನೊಂದುಲ್ಲೋಲು ಮಾತೆರ್ಲ ಬರೋಡಿಗೆ ಈ ರೆಸಿಪಿ ತಿನ್ರೆಗ್ ಆಂಡ ಯಾನೈಗ್ ಬನ್ಪಿನಿ ಆ ಕಲೆಗೆ ಖಾಲಿ ಅವಲೊಂಜಿತ್ತಿನ ಕೆಂಪು ಕಲರ್ದ ಒಂಜಿ ಬಟನ್ ಒತ್ತರೆಗಿ ಆ ಕಲೆಗೆ ಆಪುಜಿ ಉದಾಸೀನ ನಾ ತಿಂಡ್ರೆಗೆ ಇದು ದೂರ ಹಾಕಲು ಬರ್ಪೇರ ಮಲ್ಪಲೆ ಮಾರ ಒಂಜಿ ಕೆಂಪುದ ಬಟನ್ ಇಂಚ ಒತ್ತುಲೆ ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅದ ಬೊಕ ಮೂಲೆ ಏನೇಕ್ ಈತ್ ಒದ್ದಾಡ್ದು ಈತ್ ಭಂಗ ಬಿಡ್ದು ಎಂಕಲ್ನ ಬಂಜಿಗ್ ಈತ್ ಪೊರ್ಲು ಮಲ್ತು ಪಾಡುದು ನಿಕ್ಕಳು ಒತ್ತೋಡು ಅಂದ ಅದ ತಂದೆಯ ಈ ಹೆಂಗ್ ಬರೆ ಕೊಡ್ತತ ಯಾ ಪೇಂಟೆ ಫೋನಾಗ ಅವು ಪೂರ ಎಲ್ಲ ಇಷ್ಟು ಪತ್ತ ಇದೆ ಓ ವಿನಿಶ್ ಬೈದೆ ವಿನಿಶ್ಲೆ ಎಲ್ಲ ಒಟ್ಟು ಬರ್ತೀನಿ ಶಾಲೆ ಹಿಡ್ದು ಎಂಚ ಬಲ ಈಲ ಉಂಟು ಬಲ ನಿಕ್ಕೆತ್ತ ಮಲ್ಪುನು ಸೇವ್ ದಾದ ಮಲ್ಪರೆ ಹಾಕೊಂಡು
ಸೇವ್ ಪಕೋಡ ಏನ ಬೆಂಚ ದಂಗವ ಏನು ಒಡೆ ಡೈರೆಕ್ಟ್ ದೊಂಡೆ ದಂಗವನೇ ಎಂಚ. ನೆಕ್ಸ್ಟ್ ಇಜ್ಜಿ ಗೊತ್ತಾ ಬುಜ್ಜಿ ದಯ ಬಂಡ ಪಾನಿಪುರಿ ತೈಟ್ ಮಸಾಲೆ ಇಜ್ಜಿ ಖಾಲಿ ಪುರಿ ಮಾತ್ರ ಎಪ್ಪುನು ಮಸಾಲೆ ಇಜ್ಜಿ ಐಟ್ ಮಸಾಲೆ ಇಜ್ಜಿ ಸೋಪ್ ಪಾನಿಪುರಿ ಹತ್ತು ಬಂದು ಗೊತ್ತಾಪು. ಪಾನಿಪುರಿ ಹತ್ತು ಬಾಯಿ ಬುಡಿಯನ ಅಲ್ಲ ಬಾಯಿ ಗೊಂಜಿ ದಾದಲ್ಲ ತುರ್ಕಾವು ಅಲ್ಲಿ ಬಾಯಿ ಬುಡಿಯೋದು. ಟಿಪ್ಪಾಡು ಅಕಲೆ ಗಾಂಡಲ್ಲ ಗೊತ್ತಾ ಬುಜಿ ಅಕುಲ್ ಮಸ್ತ್ ಮಂಡೆ ಖರ್ಚು ಮಲ್ಪುಚೆ ಮಲ್ಪೋಡು ನಮ್ಮ ಅಂದ್ ಇತ್ತೆ ಬನ್ಲೆ ತುಕ ನಿಕುಲ್ಪುರ ದಾದಾವು ಬಂದು ಖರ್ಜೂರ ವಿನಿಶಿತ ಎನ್ನೋ ಒಂದುಲ್ಲೆ ನೆಟ್ಟು ದಾಲ ಅಂಚೆನೆ ತಿಂಡ್ರೆ ತಿಕ್ಕುವ ಬಂದು ಅವು ಗ್ರೀನ್ ಸಾಸ್ ಗ್ರೀನ್ ಚಿಲ್ಲಿ ಸಾಸ್ ಅತ್ತ ಓ ಅಂಡ ಗ್ರೀನ್ ಬಂತೋಲು ಗ್ರೀನ್ ಕಲರ್ ಇತ್ತು ಅವು ಬಚ್ಚಿರದ ರಸ ಅಂಡಲ್ಲ ಗ್ರೀನ್ ಚಟ್ನಿ ದಯಪಂಡ ಗ್ರೀನ್ ತುಲೆ ತುಲೆ ಮೇನ ತುಲೆ ಅವು ಎನ್ನ ಪೋ ಅವಳು ಒಂಜಿ ಬಟ್ಟಿಗೆ ಲೇಸುಂಡು ತಿನ್ನು ಪೋ. ನಾ ಜೀವ ಮಾತ್ರ ಬುಲೆದೀನಿ ಅಂಡ ಬುದ್ಧಿ ಮಾತ್ರ ಪಿಂಗೋಡೇ ಉಂಡು. ನೆಕ್ಸ್ಟ್ ದಾದ ಬೇಗ ಬೇಗ ಚಾಟ್ ಮಸಾಲ ನೆಕ್ಸ್ಟ್ ಬಜ್ಜಿಲು ಅವು ಆರ್ಯಾಗ ಅವೇ ಐಟ್ ದಾಲ ರೆಸಿಪಿ ಮಲ್ಪಾರ ಹೆಚ್ಚು ಪೇರು ಕೊಜಪ್ಪ ಅವು ಬಿಡು. ಬೊಕ್ಕ ನೆಟ್ಟು ತುಲೆ ನೆಟ್ಟು ಕೊತ್ತಂಬರಿ ತಪ್ಪು ಉಂಡು, ಟೊಮೆಟೊ ಉಂಡು, ಬಟಾಟೆ ಉಂಡು, ನೀರುಳ್ಳಿ ಉಂಡು, ಹಸಿಮೆಣಸು ಉಂಡು, ನಿಂಬು ಪುಳಿ ಅತ್ತು ಲಿಂಬೆ ಪುಲಿ ಒಂದ್ಪಿನೈಕ್ ಇತ್ತೆ ನಿಕುಲು ಬನ್ಲಿ ದಾದ ರೆಸಿಪಿ ಆದಿತ್ತು ವಿನಿಷ್ಟು ನಿಕ್ ಗೊತ್ತಂಡ ದಾದ ರೆಸಿಪಿ ಆದಿತ್ತು ಬಂದು ನಿಕ್ ಗೊತ್ತಿಜ್ಜಿ ನಿಕ್ ಗೊತ್ತಾವ ದಾದ ಪಂಡೆ ಕೋಡೇನಿ ಬಂದಿತ್ತೆ ಎಲ್ಲ ಅವ್ ಮಲ್ಪಗ ಬಂದ ಅಂಚ ನಿಕ್ ಗೊತ್ತುಂಡು ಬಿಡು ನೀ ಬಂದ್ಬಿಡ್ಚಿ ದಾದ ರೆಸಿಪಿ ಆದಿಪ್ಪು ಪನ್ಲೆ ಅವು ದಾದ ಪಂಡ ಚಾಟ್ ಬಂದ ಹಾಲ್ ಪಂಡೋಲು ಚಾಟ್ಸ್ ಪಂಡ ದಾದ ಆದಿಪ್ಪು ಸೇವ್ ಪುರಿ ಅದೇ ಸೇವ್ ಪುರಿಯ ಸೇವ್ ಪುರಿಗೆ ಖರ್ಜೂರ ಬಾಡ್ವೇರ ಇಜ್ಜದ ತೂಕ ನಮ್ಮ ಆ ಮೇಡಮ್ ಮಲ್ಪುನು ಯಾನತ್ತು ಯಾನ್ ಕಂದಿನ್ ಮಾತ್ರ ಸೊ ಮೇಡಮ್ ದಾದ ಮಲ್ಪುವೇರ ಆರ್ಡನೆ ಕೇನ್ ಫಸ್ಟ್ ಟೈಮ್ ಈ ಇಲ್ಲಡು ಮಲ್ಪುನ ಒಂಜಿ ಸ್ಪೆಷಲ್ ಡಿಶ್ ಓಪಂಡ ಮಸಾಲ ಪುರಿ ಪಾಪ ಆಯೊಂಜಿ ಸ್ಪೆಷಲ್ ಪಂಡ ಆಯ್ದು ಅದನ್ನ ಎಂದಿತ್ತೆ ಒವ್ವ ಚೈನೀಸ ಹತ್ತದಾಲ ಕೊರಿಯಾ ಆಯಾಗ ನೂಡಲ್ಸ್ ಅಂಡ್ ಆಯಾಗ ಯಾಪಲ ಸ್ಪೆಷಲ್ ಇತ್ತೆ ಲಡೈ ಮಲ್ಪುನ ಲಾಗ್ ಹತ್ತುಂದು ಒಂದು ಲಡೈ ಮಲ್ಪುನ ಲಾಗ್ ಐತ ಸೊ ಫಸ್ಟ್ ದ ಪ್ರೊಸೀಜರ್ ದಾದ ಎಂಕು ಏನು ಬಟಾಣಿ ಮೂಲು ನೀರ್ಗು ಪಾಡ್ದಿತ್ತೆ ಒಂದು ಪೂರತ್ ಒಂದು ಪೂರ ಪಾಡಂಡ ಎಲ್ಲ ಜಲೇಬಿ ಸಾರಿ ಜಲೇಬಿ ಕುಲ್ಲಾಟೆ ಇಲ್ಲಾಡಿ ಯಾನ್ ಪನ್ಪಿನಿ ಏನು ಗೊತ್ತುಂಡೆ ಒಂಜಿ 50 ರೂಪಾಯಿ ಜಾಸ್ತಿ ಖರ್ಚಂಡಲ ಮಲ್ಲೆಜ್ಜಿ ನಮ್ಮ ದಾದ ಬಂಡ ದಾದ ಎತ್ತಿನಲ್ಲ ಪೋಲೆ ಪೇಂಟೆಡ್ ಬೊಡಾಯಿನ ಪೂರ ಸಾಮಾನ್ ತಿಕ್ಕು ಅವೇ ಸೊ ಪೇಂಟೆಡ್ ಪೂರ ಐಟಮ್ ತಿಕ್ಕೊಂಡು ಪೊಕ್ಕಡೆ ನಿಕ್ಕುಲು ಅವಳು 40 ರೂಪಾಯಿ 50 ರೂಪಾಯಿ ಕೊಡ್ದು ಒಂಜಿ ಪ್ಲೇಟ್ ತಿನ್ಪಿನೇಕ್ ಅವೇ ಒಂಜಿ 40 ರೂಪಾಯಿ ಜಾಸ್ತಿ ಖರ್ಚು ಮಾಡ್ತದ 10 ಪ್ಲೇಟ್ ತಿನ್ಲೆ ಬೇಜಾರಿಜ್ಜ ಅಂಡ ಇಲ್ಲಾಡ್ ಮಲ್ತಿನ ಫುಡ್ ಯಾಪಲ್ಲ ಹೆಲ್ದಿ ಫುಡ್ ನೆನೆಪದಿಲ್ಲ ಜಾಸ್ತಿ ಹೋಟೆಲ್ ತಿಂದ್ರೆ ಪೋಡ್ಚಿ ಏರ್ಲ ಅಥವಾ ವೈಶು ಆಂಡ ದಾದ ಗೊತ್ತುಂಡೆ ದಾದ ವಯಸ್ಸು ಬಿಲ್ಡಪ್ ಏರ್ನ ಬಿಲ್ಡಪ್ ಕೊಡ್ತೀನಿ ಏನು ಗೊತ್ತುಂಡೆ ಪ್ರತಿಯೊಂದು ಜಿಲ್ಲಾಡ್ಲ ವಯಸ್ಸು ಲೆಕ್ಕ ಚೆಪ್ ಇತ್ತನ್ನ ಮಾತ್ರ ಇಲ್ಲಾಡ ಪೂರಲ್ಲ ಮಲ್ಪ ನಿಕಲ್ನ ಇಲ್ಲಾಡಿ ಎಂಚೊಲ್ಲೇರ್ ಗೊತ್ತಿಜಿ ಮೇಡಮ್ ನ ಕುಲ್ಪುರ ಸೊ ಎಂಕಲ್ನಾಡ್ ವಯಸ್ಸು ಇಲ್ಲೇರ್ ಅಂಚ ಎಂಕುಲ್ ದಾದಲ ಮಲ್ಪುವ ಇಲ್ಲಾಡೆ ಮಸಾಲ ಪುರಿ ತಿಂತ ಪಂಡ್ ತಿತ್ತೇರು ಏನ್ ಪಂಡೆ
ಒಂದೊಂದು ಪ್ಲೇಟ್ ಪಾಪ ವಿನಿಶ್ ಯಾವ್ದು ಅತ್ತೆ ಒಂದೊಂದು ಪ್ಲೇಟ್ ಈ ಬನ್ಪಿನ ವಿನಿಶಿತ ಮಲ್ಲ ಗಲಿವರೆ ಬನ್ಪಿನ ಈ ಅಲ್ಲ ವಿನಿಶ್ ಮಕ್ಕರ್ ಮಲ್ಪುನಿ ಬೊಡ್ಚಿ ಕೆರೊಡ್ಚಿ ಏರನ್ಲ ಮಲ್ಡರ್ ಮಲ್ಪೊಡ್ಚಿ ಕುಂತಿ ಓಕೆ ನಾಯನ ಸುದ್ದಿಗೆ ಪಾಪುಜಿ ನನ್ನ ತಿಂಚಿ ಬೇಗ ರಪ ಬನ್ನಿತ್ತೆ ಫಸ್ಟ್ ಪ್ರೊಸೀಜರ್ ದಾದ ಕಿತ್ತನೆ ಬಿಡ ಏಪನೋ ಮಲ್ತಿತ್ತೇನ ಪೂರ ಇಂಗ್ರೀಡಿಯೆಂಟ್ಸ್ ಆಯ್ತು ಪಾಡೋಡು ಅಂತ ಸ್ವಲ್ಪ ಕನ್ಫ್ಯೂಷನ್ ಉಂಟು ಅಂಚ ಪನ್ಕೊರ್ರೆ ವಿನಿಶುಲ್ಲೆ ಇದು ಬಟಾಟೆ ಒಂಜಿ ಬೈಯಾರೆ ಪಾಡ್ಕನ ಬಟಾಟೆ ಬೇರೆ ಎಂಕಲ್ನ ಮಾಸ್ಟರ್ ಚೆಫ್ ಕುಕಿಂಗ್ ಮಾಸ್ಟರ್ ಚೆಫ್ ಯಾನು ನೀವೇ ಓ ಬ್ರಾಹ್ಮಿ ನಿಕಲೆಗೆ ಒಂಜಿ ವಿಷಯ ಯಾನ್ ಇನಿ ಪನ್ಪೆ ಎನ್ನ ಪೊಪ್ಪ ದುಂಬು ಯಾನ್ ಎಲ್ಲಿಪ್ಪನಗೆ ಈಗ ಹೋಟೆಲ್ ಮಲ್ತೊಂದಿತ್ತಾಗೆ ಓಲು ಜಾತ್ರೆದ ಅಲ್ಪಪುರ ಯಾನಿ ನೀರ್ಲಿ ಕಟ್ ಮಾಡ್ಕೊಡ್ರೆ ಪುರ ಅಮ್ಮೇರಿ ಎಲ್ಲಿತ್ತೆ ಅದಕ್ಕ ಅಂತ ಎಲ್ಲೆರಡು ದಿನಸಿ ಅಭ್ಯಾಸ ಈರುಳ್ಳಿ ಕಟ್ಟು ಮಲ್ಪುನ ಫಸ್ಟ್ ಯಾನ್ ಆಕ್ಚುಲಿ ಚೆಫ್ ಮೈನ್ ಚೆಫ್ ಯಾನ್ ಮೇರ್ ಕೋ ಚೆಫ್ ಅಂಚ ಯಾನ್ ಅನೊಂದುಲ್ಲೆ ಆರು ಮಲ್ತೊಂದುಲ್ಲೆ ಎಂಚ ಬ್ರಾಹ್ಮೆ ಫಸ್ಟ್ ಸ್ಟವ್ ಆನ್ ಮಲ್ಪು ಇಂಚ ಬಾಣಲಿ ದಿಯೋಡು ಬೊಕ್ಕ ಐಕ್ ಇಂಚ ಎಣ್ಣೆ ಪಾಡೋಡು ಎಣ್ಣೆ ಬಿಸಿ ಆಯ್ತು ಬೇಗ ನೆಕ್ಸ್ಟ್ ಈರುಳ್ಳಿ ಪಂಡ ಮಲ್ಪರೆಲ್ಲ ಬರ್ತದೆ ಹಾಯ್ ವಿತ್ ಚಿಲ್ಲಿ ಗಾರ್ಲಿಕ್ ಪೇಸ್ಟ್ ಚಿಲ್ಲಿ ಗಾರ್ಲಿಕ್ ಪೇಸ್ಟ್ ಇಂದ ಕುಂಬುಡ ಅವಳು ಚಿಲ್ಲಿ ಜಾವು ಚಿಲ್ಲಿ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅಯ್ಯೋ ಫ್ರೈ ಓಡಿಯಾ ಬೊಕ್ಕ ಪಾಡ್ರಿದ್ಯಾ ಮುಂದಿತ್ತೆ ಮಸಾಲ ಪುರಿ ಹೋದು ಒಂದಾಪನ ಏನ ಬಿಸಿಬೇಳೆ ಬಾತ್ ಫ್ರೈ ಆಯ್ತು ನೆಕ್ಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಷ್ಟು ವಯಸ್ಸು ಇಂಚೆ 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 ತಜಿತದ ಪಾಡು ಎಣ್ಣೆ ರುಚಿ ರುಚಿ ಆದಿಪ್ಪು ಟೊಮೆಟೊ ಒಂದು ಟೊಮೆಟೊ ಟೊಮ್ಯಾಟೊ ನೋಡಿ ಅವರು ಕಟ್ ಮಾಡಿದ ಸ್ಟೈಲ್ ತೊಟ್ಟು ಕೂಡ ತೆಗಿಲಿಲ್ಲ ಅಂಚತ್ತಿಯ ಏ ಟೊಮ್ಯಾಟೊ ಟೊಮೆಟೊ ಹಾಕಿ ಈರುಳ್ಳಿ ಏಪ್ಪ ರಕ್ಷಿತಾ ಶೆಟ್ಟರ್ನ ಈ ಕಲ್ತೀನಿ ಆರಂಚೆ ಬರ್ತೀನಿ ಒಂಜಿ ಈರುಳ್ಳಿ ಹಾಕಿ ಹಸಿಮೆಣಸು ಹಾಕಿ ಯಾನ್ ಪೇಂಟ್ ಏಪೋದು ಪೂರ ಪತ್ತಾರೋಡು ಪ್ಲಸ್ ಮಲ್ಪೊಡಿ ಯಾನೆ ಕೆಲವೇ ಪೂರ ಉಲ್ಲೇರು ಚೆಫ್ ನಪ್ಪಲು ಎಂಚ ಗೊತ್ತುಂಡೆ ಕೆಲವು ಚಾನಲ್ ಪೂರ ಉಂಡು ಫುಡ್ದ ಕೆಲವರು ಫುಡ್ ಚಾನಲ್ ಪೂರ ಮಲ್ಪರು ರೈಟ್ ಯಾನ್ ಶೂವರ್ ಅದು ಮಾಡೋಡ ಅಡ್ ಖಾಲಿ ಅಕ್ಲು ಇಂಚೆ ಇಂಚೆ ಪಂದವನ ಮಾತ್ರ ಮಲ್ಪುರಿಯೇ ರಾದನ್ನ ಅಂಚೆನೆ ಆತನೆ ಎಂಕಲ್ನಲ್ಲ ಇತ್ತದಿಲ್ಲ ಯಾನ್ ಮಲ್ಪುಡ್ದ ಮಲ್ಪುಡು ತಿನ್ನೋಡ ಅಂಡ ಮಲ್ಪೊಡಿ ಇದಿಲ್ಲ ಒಂದು ಎಂಕುಲು ಫ್ರೈ ಮಲ್ತು ದೀತತೆ ಅವೇನಿತ್ತೆ ನೆಕ್ ಮಿಕ್ಸಿ ಬಾಡ್ದು ಸಣ್ಣ ಅರೆಪೋಡು ಅವೇನಿತ್ತೆ ಬಲೆ ಮಲ್ಪುಗ ಖಾಲಿ ಉಂತೊಂದು ಅಂಚಿಂಚಿ ತೂಪಿನಾತೆ ಅಂದು ತೂಪಿನಿ ಬಾಕಿ ಪೂರ ನಿಂಕುಲೆ ಆತ ಮಲ್ಪುನ ಒದ್ಯಾವರಿ ಒಂಜಿ ತಟ್ಟೆ ಪುಲಿ ಒಂಜಿ ತಟ್ಟೆ ಬೆಲ್ಲ ಒಂಜಿ ತಟ್ಟೆ ಖರ್ಜೂರ ಪೋಪನದಿದಲ್ಲ ಐಟೆ 500 ರೂಪಾಯಿ ಉಂಡತ್ತದೆ ಮರ್ಲ ನಿಕ್ ತಿಂದ್ರೆ ಹೋತ್ರಿ
ತಿಂದ್ರೆಗ ಬೊಚ್ಚ ನಿಂತ್ಲೆಗ್ ಅಯ್ಕೋ ಅಂಚನ ಆತು ಪುರೇತದಿಂದ ಯಾನ್ ಬೊರ್ಚಿ ಡಿಬಾರಿ ಪೋ ಡೈವರ್ಸ್ ನಿಕ್ ಸ್ವೀಟ್ ಚಟ್ನಿಗೆ ಎಂತೆಲ್ಲ ಬೇಕು ಅಂದರೆ ಒಂದು ಪುಳಿ, ಬೆಲ್ಲ, ಖರ್ಜೂರ ಸೇಮ್ ಅಮೌಂಟ್ ಬೆಲ್ಲ ಹಾಕಿ ಬೆಲ್ಲ ಹಾಕಿ ಅಂಚ ಪುಳಿ ಹಾಕಿ ಎಲ್ಲಿಗೆ ತಟ್ಟೆ ಬೌಲ್ ನಿಗಲದ ಕಟ್ಟೆಗೆ ಪಾತ್ರೆಗೆ ಖರ್ಜೂರ ಹಾಕಿ ಹಾಕಿ ಮತ್ತೆ ಸ್ವಲ್ಪ ನೀರು ಹಾಕಿ ಬೆನ್ನಿಗೆ ಹಾಕ್ಬಿಡಿ ನೀರು ಹಾಕಿದ್ದೇನೆ. ಸ್ವಲ್ಪ ಚೆನ್ನಾಗಿ ಬೇಯಿಸ್ಕೊಳ್ಬೇಕು. ಇಲ್ಲಿ ರಿಪೇರಿ ಮಾಡೋರು ಬಂದಿದ್ದಾರೆ. ಅದು ಸೈತು ಇತ್ತೆ ಪೊಗ್ಗು ಉಲಾಯಿ ಪೊಗ್ಗುಜಿ ಆಯ್ತಾ? ಪೇಸ್ಟ್ ಆಯ್ತಾ? ಚೆನ್ನಾಗಿ ಕುದಿತಾ ಉಂಟು. ಮೇರೇನು ಮಲ್ಕೊಂಡು ರೆಡ್ ಕೈಟ್ ಒಂದು ಎಂತ ಮಾಡುದು ನೀವು? ಶಕ್ತಿ ಹಾಕಿ ಎಕ್ಕಡೆ ಕುಕ್ಕರ್ಡಿ ಪಾರ್ದಿತ್ತ ಬಟಾಣಿ ಬೊಕ್ಕ ಒಂದು ಪೊಟೆಟೊ ಪೂರ ಅವೇ ಸ್ಮ್ಯಾಶ್ ಮಾಡ್ಕೊಂಡು ಅವೇನ ಅಂಚೆ ಸ್ಮ್ಯಾಶ್ ಅಂಪರಿಗಿದ್ದಿ ಬೊಕ್ಕ ಚೂರ್ ಸ್ಮ್ಯಾಶ್ ಅಂಡಿ ಚೂರ ಫುಲ್ ಸ್ಮ್ಯಾಶ್ ಅಂಪರಿಗೆ ಬೋಚಿ ಯಾವತ್ತ ಆತ್ ಪಾಪ ಆತ್ಯಾವು ಒಂದು ಯಾವ ಮಾರ ಕಮ್ಮಿ ಆಪುಜ ಕಮ್ಮಿ ಅಂದ್ರೆ ನನ್ನ ಕೂಡೊಂದು ಸತ್ಯ ಮಲ್ಪರೆ ಲೆಪ್ಪು ಕುಂಬ್ಳೆ ಅಮ್ಮ ಏನ್ ಪಂಪೆ ಅಮ್ಮಟ ಪಂಪೆ ಆರೆಗ್ದ ಆರ್ದ ತೂಪುಜನ ವಿಡಿಯೋ ಒಂದು ಕೊತ್ತಂಬರಿ ಸೊಪ್ಪು ಆರಿಗೆ ಪಾದ್ರೆಗೆ ಮಜತ್ತೆ ಬೊಕ್ಕ ಯಾನ್ ಬೇಸಪ್ಪು ಬಂಡೆನಾ ಪುದೀನ ಎಂಕಲ್ ಏ ಬಲ್ತೆ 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 ಏ ಬಲ್ತು ಪೋಯ್ ಅಲೆ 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 ಒಂದು ಪುದೀನ ಎಂಕಲ್ನ ತೋಟಡೆ ಆತ್ನ ಪುದೀನ ಆ ವೈಶುನ ನೆಟ್ ಗಾರ್ಡನ್ ಡಾತೀನಿ ಸಣ್ಣ ಮಲ್ಪಡೆ ಹೇಗೆ ಫ್ರೆಶ್ ಫ್ರೆಶ್ ಪುದೀನ. ಸೊ ಆಕ್ಚುಲಿ ನಿಕಲಿಗ್ ನನ್ನದು ಬುಕ್ ಇತ್ತೆ ಬೋರ್ ಆಪುಜಿ ದಯ ಪಂಡ ಎಂಕುಲು ಇತ್ತೆ ಕರೆಕ್ಟ್ ಆದ ಬೈದ ನನ್ನ ಓನ್ಲಿ 5% ಇಪ್ಪುನ ಎಂಕಲ್ನ ರೆಸಿಪಿ ಮಸಾಲ್ ಪೂರಿ ಕಂಪ್ಲೀಟ್ ಆವರೆಗ್. ಸೊ ಇತ್ತೆ ದಾದಾ ಪಂಡ ಎಂಕುಲು ಇತ್ತೆ ವೆಜಿಟೇಬಲ್ಸ್ ದ ಒಂದು ಮಲ್ತದಿ ಇತ್ತ ಮೂಲು ಒಂದು ದಾದ ವಯಸ್ಸು ವೆಜಿಟೇಬಲ್ಸ್ ಪೂರ ಬಾಯ್ಲ್ ಮಲ್ತದ ಸ್ಮ್ಯಾಶ್ ಮಲ್ದಿತ್ತ ಬೊಕ್ಕ ಮೂಲು ಎಂಕಲ್ನ ಎಕ್ಕಡೆ ಎಂಕುಲು ಫ್ರೈ ಮಲ್ದಿತ್ತ ಅವು ಆಕ್ಚುಲಿ ಪೇಸ್ಟ್ ಮಲ್ದಿತ್ತ. ನನ್ನತ್ತೆ ಬಾಣಲೆಗೆ ಎಣ್ಣೆ ಪಾಡೋಡು ಆ ಎಣ್ಣೆ ಬೊರ್ಚಿ ಒಂದು ಪೇಸ್ಟ್ ಚುಯ್ಯ ಬಂದು ಪಾಡು ನಿಂಚ ಅಲ್ಲೇ ಚುಯ್ಯ ಸೌಂಡ್ ಬತ್ತಂಡ ವೈಶು ಓಲ್ ಬತ್ತನ್ ಬಾಯಿಡೆ ಆತ ನಿನ್ನ ಬಾಯಿಡೆ ಬತ್ತಿನತ ಚುಯ್ಯ ಬಂದು ಬೇತೊಲ್ಲ ಬೈಜ್ಜಾತ ಇತ್ತೆ ಒಂದು ಇಂಚ ಪಾಡ್ರೆಗ್ ಅವು ವೆಜಿಟೇಬಲ್ಸ್ ದ ಬಟಾಣಿ ಬಟಾಟೆ ಪೂರ ನಮ್ಮ ಬಾಯ್ಲ್ ಮಲ್ದಿನ ಒಟ್ಟು ಪಾಡ್ರೆಗ್ ನನ್ನ ನೆತ್ತ ಮಿತ್ತ ತುಲೈತೆ ಲೈನ್ ಒಂಜಿ ಪೊರ್ಲು ಮಲ್ದ ಡಿಸೈನ್ ಪಾಡ್ರೆ ಉಂಡು ಮಸಾಲಾನ್ ಪೂರ ವಿನಿಶ್ರಾ ತುಲೆ ಬಟ್ರ್ ತುಲೆ ರಿಯಲ್ ಆದ ಬಟ್ರ್ ನಕುಲು ಇಂಚೆನೆ ತುಲೆ ಬೈರಸ್ ಕಚ್ಚ ಪಾಡೊಂದು ಓದುನ್ ಇಲ್ಲಾಡು ಒಂಜಿ ಸ್ಪೂನ್ ದಾತು ಫಸ್ಟ್ ಖಾರದ ಪುಡಿ ಪಾಡ್ಗ ಪಾಡುವ ಇಶು ಖಾರದ ಪುಡಿ ಹಾಕಿ ಪೂರ ಎಗ್ಲ ಬರ್ಸಿ ಕಾಪಿ ಹಾಪುಣದ ಬೊಕ್ಕ ಸುರುಕೆ ಪನ್ಪೇರು ಪೂರ ಕುಲ್ಲ ರಕ್ಷಿತ ದುಂದಾಯಿನಿ ಬಂದು ಪೊಕ್ಕಡೆ ಬೊರ್ಚಿ ನಾವು ಆ ರಕ್ಷಿತ ಆರು ಹಾಕಿ ಬನ್ಪೇರು ನಮ್ಮ ಪಾಡ್ಗ ಬಂಕ ಅವಂದ ಖಾರ ಪುಡಿ ಆಂಡ್ ನೆಕ್ಸ್ಟ್ ಟರ್ಮರಿಕ್ ಪೌಡರ್ ಪಾಡ್ ಒಂಜಿ ಸ್ಪೂನ್ ಟರ್ಮರಿಕ್ ಪೌಡರ್ ಆಯ್ ಬೊಕ್ಕ ಒಂಜಿ ಸ್ಪೂನು ಜೀರಾ ಪೌಡರ್ ಇಲ್ಲಾಡು ಮಲ್ತೀನಿ ಎಂಕುಲು ಅಂದು ಗುದ್ದು ವೈಶು ಮಲ್ತೀನಿ ಒಂಜಿ ಸ್ಪೂನ್ ಜೀರಾ ಪೌಡರ್ ಪಾಡಿಯ ಜಾಸ್ತಿ ಪಾಡ್ಗ ಅಂದ್ ಫ್ರೆಶ್ ಇಲ್ಲದ
ಆಯ್ ಬೊಕ್ಕ ಒಂಜಿ ಸ್ಪೂನು ಒಂದು ಮುಂದಿಯ ಗರಂ ಮಸಾಲ ಹತ್ತಿ ಹಿಡ್ದು ಪಾವ್ ಭಾಜಿ ಪೌಡರ್ 1 ಸ್ಪೂನ್ ಯಾನ್ ಪನ್ಪಿನಿ ಈ ಪಾಡುನು ಆತೇತ ಪಾಡು ಒಂಜಿ ಸ್ಪೂನ್ MTR ದ ಪಾವ್ ಭಾಜಿ ಮಸಾಲ ಚೂರು ಜಾಸ್ತಿ ಪಾಡುಗ ಉಪ್ಪು ಒಂಜಿ 1 ಟೀ ಸ್ಪೂನ್ ½ ಟೀ ಸ್ಪೂನ್ ಪಾಡು ನಾನು ಯಾವ ನಾನು ಚೂರು ಪಾಡುವನ ಚೂರು ಪಾಡು ಲಾಯ್ಕ ನಿನ್ನ ಪ್ರಕಾರ ಸರಿ ಬೆಲ್ಲ ಬೆಲ್ಲ ರುಚಿಗೆ ತಕ್ಕಷ್ಟು ಬೆಲ್ಲ ಮ್ಯಾಂಗೋ ಮಸಾಲ ಮ್ಯಾಂಗೋ ಇನ್ನು ಸ್ಪೂನ್ ಮಲ್ಲು ಸೊ ನಮ್ಮ ಪೂರ ಪಾಡ್ದಾಂಡ್ ನನ್ನ ಅವೇನು ಇರುವ ನಿಮಿಷ ಬಿಡೋಡು ಲೋ ಫ್ಲೇಮ್ ದೀದ್ ಬಿಡೋಡು ಅವು ಅಡೆಗೆ ಕುದಿದು ಇರುವ ನಿಮಿಷ ಕರೆಕ್ಟ್ ಆದಿ ವಿಶ್ವಜಿತ್ ರಾಲಿಯಸ್ ದ ಶೆಫ್ ವಿನೀಶ್ ಲಾಗ್ ಮಾಡ್ಕುಲಯ್ಯ ಅಂಗಾಲಿಕ್ಕೆ ತಿಂದ್ರೆ ಮಾತ್ರ ಗೊತ್ತಿತ್ತು ಬಂದೇನೆ ಲಾಗ್ ಮಾಡ್ಕೊಂಡು ಗೊತ್ತುಂಡ ನಿಂಕೆಗೆ ತಿನ್ನಲೆಗೆ ಗೊತ್ತಿತ್ತು ಲೆಕ್ಕರೆ ಲಾಗ್ಲ ಅಂಬರೆ ಗೊತ್ತುಂಡ ಎಂಚೆ ನಿಂಕ್ಲ ಗೊತ್ತಿತ್ತು ಅತ್ತ ಚೆಫ್ ಗರೆ ಚೆಫ್ ಈದ್ ಪೊಲ್ತು ಮಲ್ತೊಂದಿತ್ನ ಇತ್ತೆ ವಿನೀಶ್ ಅಣ್ಣನ ಸೂತು ಚೆಫ್ ಬಂದು ಪಣಂತುಲ್ಲ ಇತ್ತೆ ಚೆಫ್ ಬಂದ ನಿಂಕಲ ಏನತ್ತು ನಿಂಕಲೆ ಅವ್ ಶೆಫ್ ಆಯ್ ಕಿಚನ್ ಬತ್ತಿ ನಿತ್ತೆ ಆಯ್ ಬಂದಾಗ ಏನ್ ಮಲ್ತೊಂದಿಪ್ಪು ಯಾನ ತಾಯಿ ಕೈಯಂಚ ಬಂದೆ ಅಂದ ಏನ್ ತೂಲೆ ಅಪಗರ್ದಿಂಚಿ ಒಂಜಿ ಟೊಮೆಟೊ ಈರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಗುಡುಂಡ ಬೇತೆ ಜಾಲ ಇದ್ದಿ ಬೇತೆ ದಾಲ ಕಟ್ಟ ಅಂತಂದಿತ್ತಿ ಪೂರಿ ಕಾಯ್ತಿನ ಯಾನಿ ಈತ್ ಆಯ್ ಬೊಕ್ಕ ಐತ ಕಾರ್ನ್ ಫ್ಲೆಕ್ಸ್ ಕಾಯ್ತೀನಿ ಯಾನಿ ಆಯ್ ಬೊಕ್ಕ ನಾಲ್ ಟೊಮೆಟೊ ರಡ್ಡಿ ಈರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಇತ್ತ ಯಾನೇ ಕಟ್ ಮಾಡ್ತಂದಿಪ್ಪು ನಾನೇನ ಮಲ್ಪೋಡು ಆತೆ ಬಾಕಿ ಪೂರ ಏನ್ ಮಾಲ್ತಿನ ಪೋ ಪಿದೈಪೋದು ಬೇತಕಲ್ಲ ತೂತ್ ಬಲ್ಲ ಏತ್ ಜನ ಖಂಡನ ಕೊಲು ಏತ್ ಜನ ಬುಡಿದಿನ ಕಲೆಗೆ ಹೆಲ್ಪ್ ಮಲ್ಪೇಡ್ ತೂತ್ ಬಲ್ಲ ಯಾನ ಮಲ್ತೊಂದಿಲ್ಲ ಆ ವಿಷಯ ಅಂದು ಏನು ಒಪ್ಕೊಳ್ಳಿ ಮಿಕ್ಸ್ ಅಂತ ಮಿಕ್ಸ್ ಅಂತಿಲ್ಲ ಬೇತೆ ಪಾಡುನೆಕ್ ಮಿಕ್ಸ್ ಅಂತಂದ ಅವರ ಗಲೀಜ್ ಒಂಜೇ ಪ್ಲೇಟ್ ಒಂಜೇ ಪಾತ್ರೆ ಹಾಕೋಣ ವಿನಿಶ್ ತೂಲೆ ಓದುದಾಂಡ ತೂಲೆ ಎಂಕಲ್ಲ ಇಲ್ಲಡು ಚಾಟ್ಸ್ ದ ಅಂಗಡಿ ಬತ್ತುಂಡು ನಿಜವಾದ ಯಾನೊಂಜಿ ಪನ್ಪಿನಿ ನಿಜವಾದ ನಿಕುಲ್ ಪೂರ ಒಂಜಿ ನೆತ್ತ ಒಂಜಿ ಖುಷಿ ನಿಕುಲ ಅನುಭವಿಪೋಡು ದಾದ ಪಂಡ ನಮ್ಮ ಪೊಕ್ಕಡೆ ಹೋಟೆಲ್ ಪೋರೆನಿ ಬಲ್ಲಿ ಪನ್ಪಿನತ್ ಆಂಡ ನಮ್ಮ ಕೆಲವು ಸತಿ ಅನಿವಾರ್ಯತೆ ಇಪ್ಪುಜಿ ಅದಾಗ ನಮ್ಮ ಹೋಟೆಲ್ ತಿನ್ನೋಡೆ ಆಪುಂಡು ಆಂಡ ಬಾಕಿದ ಟೈಮ್ ಒಂದೊಂದು ಏನೋ ಖುಷಿ ಗೊತ್ತುಂಡೆ ಇಂಚ ಒಟ್ಟು ಕುಲೊಂದು ಪೂರ ನಮ್ಮನೇ ಕಷ್ಟ ಬಿಡ್ದು ಮಲ್ತದು ಇಂಚ ತಿನ್ಪಿನ ಇಟ್ಟು ಒಂಜಿ ಖುಷಿಯೇ ಖುಷಿ ನಮ್ಮ ಕಾಂಡೇಡ್ದು ಭಯ ಮುಟ್ಟ ಬೇತೆಗಡೆ ಬೆನೊಂದಿಪ್ಪು ಸಾಕಾದಿಪ್ಪುಣ ಅಂದ್ ಆಂಡ ನೆಟ್ಟು ಪೂರ ಒಂಜಿ ಖುಷಿ ದಿಕ್ಕೊಂಡು ಒಂದೊಂದು ಮಲ್ತದು ಬುಡಿದಿನೊಟ್ಟುಗು ಮೆಗ್ಗೆನೊಟ್ಟುಗು ಕುಲೊಂಜೊಂಜಿ ತಿನ್ಪಿನ ಒಂಜಿ ಮಜಾ ಉಂಡತೆ ವಾ ಹೋಟೆಲ್ ಡತ್ತು ವಾ ವುಡ್ಲ್ಯಾಂಡ್ಸ್ 5 ಸ್ಟಾರ್ ಹೋಟೆಲ್ ಓಲ್ ಕುಳ್ದು ತಿಂಡೆಲ್ಲ ತಿಕ್ಕು ಅಂದು ಬೊಕ್ಕ ಹೆಲ್ದಿ ಇಲ್ಲ ಇಲ್ಲಡು ಮಲ್ತು ತಿಂದ ಹೆಲ್ದಿ ಇಲ್ಲ ಇಪ್ಪುವ ಸೊ ಇತ್ತೆ ಫಸ್ಟ್ ನಿಕುಲ್ ತೂಲೆ ಯಾನ್ ಆಕ್ಚುಲಿ ಎಂಕಲ್ಲ ಒಂಜಿ ಪ್ಲೇಟಿಗೆ ಯಾನ್ ಒಂಜಿ ಮಲ್ತೊಂಬೆ ಅವೇನ್ ನಿಕುಲ್ ತೂಲೆ ಬೊಕ್ಕ ಎಂಕಲ್ ವಿಡಿಯೋ ಎಂಡ್ ಮಲ್ತ ಎಂಕಲ್ ತಿನ್ರೆ ಉಂಟು ಸೊ ಮಾತ್ರಗೆ ಪೂರಿ ರೆಡಿ ಸೊ ಒಂಜಿ ರಡ್ಡು ಮೂಜಿ ಪೂರಿಗೆ ಇಂಚ ಪಾಡುನು ಕೂಡ ಒಂಜಿ ರಡ್ಡು ಮೂಜಿ ಪಾಡುವೆ ಅಲ್ಲ ನೆಕ್ ಪೂರ ಉಂಡತ್ತ ಈ ಅಂಗಡಿ ಮಲ್ಪೆರಕ ಮೊಲ್ಲ ಪೂರಿ ಅವು ಬೆಸ್ಟ್ ಬೊಕ್ಕ ಅವು ಚಟ್ಟೆ ಪೂರಿ ಅಂದ ಅವೇ ಚಟ್ಟೆ ಪೂರಿ ಅವು ಪೂರಿ ಲಾಯಕ್ ಹಾಕೊಂಡು ಒಂದು ಏತ್ ಪಾಂಡಲ ದಾಲ ಹಾಪುಜಿ ಅವ್ರಿಗೆ ಕುಡಂಜಿ ಪ್ಯಾಕೆಟ್ ಕಂಡ್ರೋಡ್ ಹಾಪು ನಾನು
ಸೊ ಇತ್ತೆ ನಮ್ಮ ಕಾರ್ನ್ ಫ್ಲೆಕ್ಸ್ ಪಾಡ್ಗ ನಾನು ಚೂರು ಪಾಡ್ಗ ಲೈಕ್ ಆಫ್ ನೆಕ್ಕಿತ್ತೆ ನಮ್ಮ ಸಾಂಬಾರ್ ಪಾಡ್ಗ ಸಾಂಬಾರ್ ಎಂಕ್ಲು ಒಂಚೂರು ದಪ್ಪ ಮಲ್ದ ನೀರ್ ಮಲ್ದ ಅಂಗಡಿ ನೀರ್ ಮಲ್ಪೇರು ಸೊ ಎಂಕ್ಲು ಚೂರು ದಪ್ಪ ಮಲ್ದ ಸೊ ನೆಕ್ ನಮ್ಮೆತ್ತೆ ಪಾಡುವ ಆ್ಯಕ್ಚುಲಿ ಎಂಕುಲು ಟೊಮೆಟೊ ಈರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಪೂರ ಒಟ್ಟಿಗೆ ಪಾಡ್ದ ಸೊ ಇಂಚ ಮಿತ್ತಡಿ ಇಂಚ ಪಾಡುನು ಇಂಚ ಯಾವು ಮಸ್ತ್ ಪಾಡ್ರೆ ಪೋಡ್ಚಿ ಆಯ್ ಬೊಕ್ಕ ಅವು ಲಿಂಬು ಗೊರು ಹಾಂ ಒಂಜಿ ಲಿಂಬೆನ ಮೆಲ್ಲ ಚೂರು ಪಿಜಂಕುಲು ಮಸ್ತ್ ಪೊಡ್ಚಿ ಹಾಂ ಆಯ್ ಬೊಕ್ಕ ಒಂಚೂರು ಟೇಸ್ಟ್ಗೆ ತಕ್ಕ ಒಂಚೂರು ಚಾಟ್ ಮಸಾಲ ಟೇಸ್ಟ್ಗೆ ತಕ್ಕ ಚಾಟ್ ಮಸಾಲ ಮಿತ್ತೆಡು ಆಯ್ ಬೊಕ್ಕ ಲಾಸ್ಟ್ಗೆ ಒಂಚ ಸೇವು ಇಂಚ ಪಾಡು ವಾವ್ ತಿಂತಜಿಯ ಸ್ಪೂನ್ ಕೊರ್ಲಿಯ ಇಷ್ಟು ಹಾಕು ಅವ್ ನಿನ್ನ ಈಗ ಪಾಡು ನಿನ್ನ ಬಟ್ಲಿಗೆ ಸ್ಪೂನ್ ಸೊ ಇಂಚ ಚಕ್ಕಮಿಕ್ಕಿ ಮಲ್ಪುನು ಇಂಚ ಆತನ ಗೊತ್ತಿಜ್ಜಿ ಎಂಕಲ್ನ ಒಂಜಾವೆ ದಾದ ಗೊತ್ತಂಡೆ ಎಂಕುಲು ಇಲ್ಲಾಡ ಒಂಜಿ ನಿಯಮ ಉಂಡು ದಾದ ಗೊತ್ತಂಡೆ ಎಂಕುಲು ಸಾರು ಬಟರ್ ಹಾಕ್ಲತ್ತೆ ಒಂಚೂರು ಮಡಿ ಜಾಸ್ತಿ ಈ ಸಾರು ಮಲ್ಪನಗ ಅವಡು ಕೈಪ್ ಮಲ್ಪನಗ ಚಟ್ನಿ ದಾದ ಮಲ್ಪನಗಲ್ಲ ಎಂಕುಲು ಇಂಚ ಚೂ ಟೇಸ್ಟ್ ತೋದು ಆ ಟೇಸ್ಟ್ ಉಪ್ಪು ಕಮ್ಮಿ ಉಂಡು ಬಂದು ಕೂಡ ಉಪ್ಪು ಪಾಡುನು ಎಂಕುಲು ಅಂಚ ಟೇಸ್ಟ್ ಬರೋದು ಉಪ್ಪು ಜಾ ಎಂಕುಲು ಪಾಡುನು ಒಂಜಿ ಅಂದಾಜು ಆಯ್ ಬೊಕ್ಕನೆ ಒನಸ್ ಮಲ್ಪನಗನೇ ಐತೆ ರುಚಿ ತೂಪಿನ ಅಂಚ ಸೊ ನೆತ್ತಲ ಅಂಚೆನೆ ಎಂಕುಲು ಟೇಸ್ಟ್ ತುಜ್ಜ ಸೊ ಯಾಂತ ಫಸ್ಟ್ ಟೇಸ್ಟ್ ತೋದು ಅಂಡ ಒಂದು ಬೊಕ್ಕಲ ಪಾಡಿನ ಒಂದು ಪಾಂಡ ಒಂಚೂರು ಬೊಕ್ಕಲ ಲಾಯ್ಕೆ ಪುಲಿ ಇದ್ದ ಒಂದೊಂದು ಪಾರ್ದ ಟೇಸ್ಟ್ ಮಾಡ್ತದ ಸ್ವೀಟ್ ಚಟ್ನಿ ಖರ್ಜೂರ ಪೂರ ಪಾಡ್ದು ಮಲ್ತಿನ ಸ್ವೀಟ್ ಚಟ್ನಿ ಇತ್ತೆ ಒಂದು ಟೇಸ್ಟ್ ಕೈಲಾಶು ವೇಸ್ಟ್ ಇರುತ್ತೆ ಅದು ಒಂದೇ ನಿತ್ಯ ಮೀನಿ ಕೊಣೋದು ಅವಳು ಪಡೆಯೋದ್ರ ಬೀಚೆಡ್ ಮೀನಿ ಉಂತಿಯ ಒಂಜಿ ಪ್ಲೇಟಿಗೆ 1,000 ರೂಪಾಯಿ ಪಂಡಲ ಅವಳು ಕಡೆಗೆ ಪ್ಲೇಟ್ ದೆಕ್ಕೋಡು ಬಂದೆ ಜಂಚ ಖಾಲಿ ಅವು ಒಂಜಿ ಪ್ಲೇಟಿಗೆ 1,000 ಪಂಡಲ ಖಾಲಿ ಅವು ಅಂದ ಆಯ್ತ ಕ್ರೆಡಿಟ್ ಏರಿಗ್ ಆಯ್ತ ಕ್ರೆಡಿಟ್ ಏರಿಗ್ ನಿಂಕ್ಲೆಗ ಎಂಕ್ಲ ವಿನಿಶಗ್ಲ ಪಾಪ ವಿನಿಶ್ ದಾಯಪಂಡ ನೆತ್ತ ಕ್ರೆಡಿಟ್ ವಿನಿಶ್ಗೆ ಪೋಡು ದಾಯಪಂಡ ಆಯೆ ಕಡೆ ಮೂಮೆಂಟ್ ದಾಣ್ಲ ಬತ್ತದ ಒಂಜಿ ವಿಡಿಯೋ ಅಣ್ಲ ಬತ್ತಿ ಆಯ್ ಮಲ್ದಿನ ಆತೆ ಇತ್ತೆ ತಿಂಡ್ರೆಗೆ ಎಂಕಲ್ ಹಿಡಿದು ಜಾಸ್ತಿ ತಿನ್ಪೆ ಐ ಕಾಯಿಗೆ ಕ್ರೆಡಿಟ್ ಕೊರೋಡು ಪಾಪ ಸರಿ ನಮ್ಮ ಇತ್ತೆ ಒಂದೇನು ಎಂಡ್ ಮಲ್ಪಗ ಇಡೆಗೆ ಎಂಕುಲ್ ನನ್ನ ತಿನ್ನೋಡು ಎಂಕಲೆಗ್ ಸೊ ಮಾತೆರ್ಲ ಒಂಜಿ ಕೈದೆರ್ತ ಪನ್ಕ ರಾಮ್ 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 ರಾಮ್